ರಡ್ಡ್ ಮರ ಎನ್ನ ಲಕ್ಕದು ಬೋತುಂಡು. ಅಂದು ಮೂಜಿ ಪುರಾಣಿ. ದಿನ ಆಂಡ್. ಅವು ಸೇಮ್ ಅವೇ ಐಕ್ ಯಾನ್ ಕೆಂಪುದ ಮಾರ್ಕ್ ಪಾಡ್ದಿತ್ತೆ ಐಕ್ ಉಂಡು ಉಂಡವ್ಲು. ನಿನ್ನ ಮರ ಲಕ್ಕಾದ್ ಪೋತಿರತ್ತ ಒಂದು ಮರ ಯಾನ್ ಅಂಚಿನ ಮರ ಉಂಡು ದೆತೊನ್ನ ಎತ್ತು ಯಾನ್ ಪರ್ಮಿಟ್ ಮರ ತರ್ಪಾವಣಿ ಮರ ಅತ್ತು ಎಂಕ್ಲೆ ಕಣಕ್ ಬೋಡಾಯ್ನಿ ಮರ ಬೊಡ್ಚಿ. ಅವು ಏರ್ ಕೊರ್ನಿ. ಏರು. ಅವು ಏರ್ ಕೊರ್ನಿ ರಡ್ಡ್ ಮರ. ಅವು ಮುಲ್ಪದ ಹತ್ತು ಮರ ಅವು ಇದಾದ. They ಈರಿಂಚಿನೆ ಆರು ಏರೆಂದು ಗೊತ್ತುಂಡೆ ಒಟ್ಟಾರೆ ಪಾತೆರ್ನೆ they 14 14 ಐತೆ 14. ಕೇನ್ಲೆ. 14 ದೆಪ್ಪಾಡು 24 ದೆಪ್ಪಾಡು ಮರ ಅವು ಎಣ್ಣ ಮರ ಅವು ಅವು ಇತ್ತ ಬೈದಿನ ಆತು ನಿಕಲ ಮರ ಲಕ್ಕದ್ಬೋದು ಏ ಸಮಯ ಅಂಡು. ಮೂಜಿ ದಿನ ಆಂಡ್. ಮೂಜಿ ದಿನ ಅಣ್ಣತ್ತ ಒಂದು ಬತ್ತದೆ 30 ದಿನ ಅಣ್ಣ ಈ ಕಣಕ್ ಬತ್ತದ 30 ದಿನ ಅಣ್ಣ ಮಾರಾಯ ಈಗ ಮೂಜಿ ದಿನ ಅತ್ತ ಬಕ್ಕ ನಿಕಲ್ ಏರೇನು ಬತ್ತ ಯಾಳು ಬೇರೆ ಮಲ್ಪರೆ ಶುರುವಾದ ವರ್ಷ ಎತ್ತಾಣ ಮಾರೆ ಮರಲೇ ಇರ್ಲೆಕ್ಕ ಪೂರ ಎಂಕಲೇ ತೋಣ್ಣ ಮರ ಯಾನು ಇಂಚಿಪ್ಪ ಒಂಚೂರು ಮತ್ತ ಪಿದಾಯ್ದ ವಸ್ತುలు ಏನು ತೊಂದರೆ ಶುರು ಮಾಡ್ತೀನಿ. ಈತ ವರ್ಷ ಯಾನು ನಮ್ಮ ಕಣಕ್ ಪೂರ ಪರ್ಮಿಟ್ ಇರ್ದೆ ತರ್ಪ ಅಂತೀನಿ ಇತ್ತೆ ಮತ ಇನ್ನ ಈ ಮಿಲ್ಲದ ಕಣಕ್ ದೆಪ್ಪರೆ ಶುರು ಮಾಡ್ತೀನಿ ಅತ್ತಂದೆ ಪರತ್ ಬಿಲ್ಡಿಂಗ್ the ಮತ ಮಾರು ನೀನು ಎತ್ತು ಬಾಡ್ನ ಅತ್ತಂದೆ ಬೊಕ ಇಂಚಿನ ನಿಖಲ್ನ ಅಂಚಿನ ಏ, ಸಾಯ್ಬೇರೆ ಸಾಯ್ಬೇರೆ ಈರ್ ಕಂಡು ನೀವು ಅನ್ನೋದು ಪನ್ಪುಜ. ಕಣ್ಣುಂಟಲ್ಲೇ ಎಣ್ಣೆ ಮಿತ್ತ ದೂರು ಬಾಡ್ಲೆ ಕಂಡುಳ್ಳೆ ಅತ್ತ ಬೊಕ ಅಂಚಿನವು ಎಣ್ಣೆ ಜೋಕುಲು ಎಡ್ಡೆಡ್ಡೆ ಒಂದು ನೆಟ್ಟುಳ್ಳಿ ನಾಂಡ ದಾಯಗಂದು ಗಂಡ ಇಂದು ಎನ್ನ ದುಂಬುದ ಕಸಬು ಕಣಕ್ ಮಾರವು ದುಂಬುದ ಕಸಬು ಅಂಚ ಮತ ಎಂಗ್ಲ ಅಲ್ಲಾನ ಮಿತ್ತು ದುಂಬುದಿದು ಈ ಬೇಳೆ ಅನ್ಬಿಡು ಇತ್ತೆ ಈ ಬೇಳೆ ಬೊಡ್ಚಿ ಏ ಈ ಕಣಕ್ಕದ ಬೇರೆ ಬೊಡ್ಚಿ ಏನು ಬಂಡ ದುಂಬ ಇಂಚಾಂದು ಗಂಡ ಒಂದು ಹೋಟೆಲ್ದು ಒಣಸ್ತೋಟೆಲ್ ಅತ್ತಂದ ಚಾತೋಟೆಲ್ ಅವತ್ತಂದ ಮಸಣವು ಸಮೇತ ಮುಳ್ತುರ್ದ ಕಣಕ್ ಬೋಣ ಅಂತೀನಿ ಅಪ್ಪ ಪೇರ ಇಜ್ಜತ್ತ ಅಪ್ಪ ಪೂರ ಮಾತೇರ್ನ ಇಲ್ಲ ಗ್ಯಾಸೆ ಉಂಬೆ ಮಲ್ಲ ಗ್ಯಾಸ್ ಏ ಮೇಲೆ ತಂದು ಒಮ್ಮೆ ಲೇಟ್ ದುಂಬು ಮುಜಿ ಕಟ್ತೆ ಮುಲ್ಪ ಪೊಡಿ ಕಣಕ್ಕು ಕೊಣೋ ಅಂತಾರೆ ನಾ ಇತ್ತ ಮಗ್ಗಿ ಪಾತೆರ ಹೊಡ್ತೀವಿ ಮುಜಿ ಕಟ್ತಾಯ ಒಳ ಕನ್ನಡ ಪಾತೆರ ಒಂದು ಅಣಿಲ್ ವಾರ ಬತ್ತು ಪೊಡಿ ಕಣಕ್ಕು ಮುಜಿ ಕಾಸ ನಾನು ಎಂಟು ಎಲ್ಲ ಜೋಕ್ಲು ಏ ಎಂಕೋ ಒರಂಬ ಅಣು ಜೋಕ್ಲು ಉಳ್ಳೇರು ಒರೇನಿತ್ತ ಫೋನ್ ಮಲ್ತದೆ ಎತ್ತಂಡ ನಿಕ್ಲೇನು ಪಾತೆರ ಹೊಡ್ತೀವಿ. ಮೂಜಿ ಕಾಸ್ತ ನಿನ್ನ ಧರ್ಮಡು ಯಾನ್ ಪೆಟ್ಟು ತಿಂಡೆ ಮುಲ್ಪ. ఆయన ಧರ್ಮಕ್ಕೆ ఆయన ಧರ್ಮಕ್ಕೂ ಕೊಂಡಲ್ಲ ನರಮನೆಗೆ ಬೊಡ್ಚೆ ಏ ಅಲ್ಪ. ಯಾನ್ ಎಡ್ಡೆ ಜನ ಯಾನ್ ಎಡ್ಡೆ ಜನ. ಅಂಚುಪಾಯ. ಯಾನ್ ಎಡ್ಡೆ ಜನ. ನಿಕಲೆಗೆ ಬೋಡ ಅದು ಪಿರವನ ಮಲ್ಪೇರೆ ಗಂಟುಗೇನು ಈ ಮುಗುಳೇನು ಮಾತಲ್ಲ ತಂದು ಬರೋಚ್ ಅಕಳು ಜನ ಎಡ್ಡೆ ಅಂತೀರ ಅಕಳು ಅದು ಪೆರೆಯೋ ಏಕೆ ಎಂಕಲ್ ಮತ್ತ ಏರೇರ್ನ ಲಕ್ಕ ದಿನ ಮರುನಿ ಎಂಕಲ್ ದೆತ್ತೊಂಡ್ವನೆ ವಿಚೇತ ಎಂಕಲ್ ಪರ್ಮಿಟ್ ಅಪ್ಪಳ ದೆತ್ತೊಂಡು ಈ ಪ ಇಡೇ ಲೆತ್ತೊಂದು ಬೈದಾತ ನಾಚಿ ಕೆಟ್ಟನೆ. ಸಾಯ್ಬೇರೆ ಇತ್ತೆ ಆಯ್ತು. ಬೇಜಾರ್ ಅನ್ಪೊಡ್ಚಿ. ಬೇಜಾರು. ಆ ಎಲೆಸೊ ಬತ್ತೀನಿ ಎಂಕ್ ಎಂಕ್ ಈರ್ ಈರ್ ಜನ ಎಡ್ಡೆ ಬಣ್ಣ ಮುಲ್ಪದ ಪಾದ ಮಾತ ಬಣ್ಪೇರು ಮಾತ ಬಣ್ಪೇರು. ಮಾತೇರ್ಲ ಪಣ್ಪುಣ ಬೊಡ್ಚಿ ಮಾತೇರ್ಲ ಎಂಕ್ ಸಾಲ ದೀದಿ ಪೋತಿನಕುಲು ಐತ ವಿಷಯ ಬೊಡ್ಚಿ ಮುಕುಲು ಸಾಧಾರಣ ಪೈಸಲ್ ನಗರುಡು ಕೆಲವರು ಇಂಕ್ ಕಾಸವು. ಅತಿತ್ತ ಮೇರ್ನ ಬಗ್ಗೆ ಪೂರ ಗೊತ್ತುಂಡ. ಏಪ್ಪ ಮೂಜಿ ಕಾಸ ಎಂಕ್ ಮಗ್ಗಿ ಅವತ್ತುಣ ಎನ್ನ ಮಲ್ಲ ಮಗನ ಪ್ರಾయం ಬೇಕು ನಾ ಇತ್ತ ಮಗ್ಗ ಬತ್ತಿ ಗೊತ್ತಂಡ ఆయన ಕೂಲಿ ఉండತ್ತ ಅವ್ರ ಅಪ್ಪಕ್ಕ ಜಾರುಂಡು ಕೂಲಿ ಸಟ್ಟು. ಓ ದೇವರೇ ಅವು ಸೆಟ್ಟ. ಬಕ್ಕ ಬಕ್ಕ ವ್ಯಾಪಾರ ಪರ್ಮನೆಂಟ್ ಕೂಲಿಂದ ಅತ್ತಪ್ಪ ఆయన ರಾತ್ರಿ ತೂಂಡ ఆయన ಅಪ್ಪೇನು ತೂಲೆಕ మొన్న పరబ్బు లెక్క తోచులే అంచిన ಆಯ್ ಗೊತ್ತುಂಡ. ಪೂರ ಮರ್ಯಾದೆ ಗೆತ್ತು ಬುಡಿಯ ಮಾರ ಯಾನೊಂಜಿ ವಾ ಗೌರವದ. ಏ ಪೊರ್ಬು ಇದೆ ಪನ್ಪುನ ಇಂದು ಕಣಕ್ ಮಿಲ್ಲಿಡ್ದು ಬಾರ್ದು ಸತ್ಯ ఒక ಆ ಕಣಕ್ ಉಂಡತ್ತೋ ಅವು ಇಂಚಿನ ಅಂದ್ಕೇಂಡ ಈ ಹೋಟೆಲ್ ದಕ್ಲಿಗ್ ಕೆಲವರಿಗೆ ಕಣಕ್ ಬೋಡವು ಅಪ್ಪಗ ಮಲ್ಲ ಕಣಕ್ ಬೋಡು ಹೋಟೆಲ್ದು ಐಕ್ ಆ ಕಣಕ್ ఒక పొడి ಕಣಕ್ ಉಂಡು ಉಂದು ಮಿಲ್ಲುದ ಪೊಡಿ ಇತ್ತ ಕಣಕ್ ಈ ಕಣಕ್ಕಡು ಮಾತ್ರ ಬೇರೆ ಆಳ್ಪುನತ್ತಂದೆ ఒక ಲಕ್ಕ ದಿನೆಜ್ಜಿ ఒక ಇಂದ ಉಂದು ಮಾತ ಟೋಜುಂಡತ್ತ ಎಣ್ಣನ್ನು ಪೊಲೀಸ್ ತಕಲತ್ತು ಅಕ್ಲೇರ್ದು ಮಿತ್ತು ತಕಲು ಬತ್ತನಲ್ಲ ಎಣ್ಣನ್ನು ಮುಟ್ಟುಜಿ. ಅತ್ತೊಂದು ಬ್ಯಾಂಡ್ ಬಂಡೆ ಎಂಕಲ್ನೇಟ್ ಕಲ್ವೆ ಬ್ಯಾರೇಜ್. ಅತಿ ಈರ್ ಈ ಗುಜಿರಿ ಬೇರೆಲ್ಲ ಮಲ್ಪುವಾರ. ಗುಜಿರಿ ಏ ಗುಜಿರಿ ಬಣ್ಣೋಡ್ಚಿ. ಅವು ಇಂಚಿನ ಬೊಕ್ಕ. ಎಂಕಲ್ ನಾಕಲ್ ಗುಜಿರಿ ಡೇ ಮಿತ್ತು ಬೈದಿನಿ ಅವು ಬೊಡ್ಚಿ. ಅತ್ತ ಸಾಯ್ಬೇರೆ ತಿರುಂಬಡ್ಚಿ. ಇರೇಕ್ ಉಂದುಂಡ? ಇಲ್ಲ ಒಂಜಿ ಸೀಕ ತಕಲ್ಲೆ ಕದ. ಇರೇಕ್ ಬಿ ಪಿ ಉಂಡ. ಎಂಕಲೆ ಬಿ ಪಿ ಪಾಡು ಅತ್ತನ D S P ಪಾಡು ಅವು ನಿಕ್ಕು ಬೊಡ್ಚಿ ಗೊತ್ತಾಡ. ಕೈ ಕುಂಬಾರ ಉಂಡು ಇರ್ನ. ಕೈ ಕುಂಬಾರ ನಿನ್ನ ಲೆಕ್ಕ ಈ ಜವಾನ್ ಲಕ್ ನತ್ತೆ ಎಂಕ 89 ವರ್ಷ ಪ್ರಾಯ ಗೊತ್ತಾಡತ್ತ ಏನುಂದು ಇಂಚಿನ. ಆವು ಸಾಯ್ಬೇರೆ. ಇಲ್ಲಳು ಗುಲ್ಲೇರು ವಳ್ಳಿಯಿಂದ ಅಂತೇರು. ಸಾಯ್ಬೇರೆ ನಾಲ್ ಸರಿ. ವಳ್ಳಿಡ್ ಸಮೇತ ಪನ್ಪುನಂಚನೆ ತೀರ್ನಾಥ್ ಕೆಲಸ ಆಲ್ಪುಲೇನು ಐಕ್ ಇಲ್ಲಲು ಕುಳ್ಳುನು ಒಡ್ಚಿ ಮುಲ್ಪ ಕುಳ್ಳುಗ ಅಂಚಂಚು ಪೋಣಕ ಜನಕುಳ್ಳ ಪಾತೆರ್ಗು ಪಾತೆರು ಬೆತ್ತಿ ಪೊರ್ತು ಹೋಗು ಒಂಜಿ ರಡ್ಡನೆ ಎಂಚಿನ ಅಂದ್ಕೇಂಡ ನಮ್ಮ ಆರೋಗ್ಯ ಎಡ್ಡೆ ಪೂಜೆ ಅತ್ತ ಬೊಕ್ಕಂಜಿನ ಅಂದ್ಕೇಂಡ ಪಾಪದ ಅಕ್ಲಿಗೆಲ್ಲ ಬರ್ಪೇರು ಅಪ್ಪ ಪೊಡಿ ಕಣಕ್ ಅಕ್ಲೆ ಗ್ಯಾಸ್ ಗಣರ ಕಾಸಿಸಿ ಅಪ್ಪ ದಿಕ್ಕೆಲ್ ದೀದು ಒಂಜಿ ಕಣಕ್ ಅವಡ್ಚ ಕಣಕ್ ಅವಡ್ಚೆಯಾ. ಓಲಿಯೇ ಪೊಡಿ ಓಲು. ನಾ ಒಂದು ಪೂರ ಪೊಡಿ ಬೊಕ್ಕಂಜಿನ. ನೆಕ್ ಪೊಡಿ ಪನ್ಪಿನ. ಅಂದು ಪೊಡಿ ನಮ್ಮಲ್ಪ ನೆಟ್ಟು ಮತ್ತ ದಿಂಜಾದಿತ್ತಿನ. ಅವು ಪೊಡಿ. ಅವಳ ಪೊಡಿ. ಆ ಪೊಡಿ ದಯಗ್. ದಾಯಗ್ ಮಲ್ಪೇರ ಅವಿನ್? ಅವು ನಿನ್ನ ಎಲ್ಲ ಪೋಪ ಪೋಡಿ ಕಣಕ್ ದಿಕ್ಕೆಲ್ ಗತೆ ಕೊಯ್ಕಿಯ. ಓ, ದಿಕ್ಕೆಲ್ ಗತಿ. ನಿಕ್ಲೆಗ್ ಅವು ಮತ್ತೆ ಇಜ್ಜೆ ಇಜ್ಜೋಡು. ನೀ ಎಂಕಲ್ ಇಲ್ಲ ಗ್ಯಾಸ್ ಗ್ಯಾಸ್. ಅವು ಗೊತ್ತುಂಡು ಮಾರೆ, ನಿಕ್ಲೆ ಗ್ಯಾಸ್ ಹತ್ತನ ಕರೆಂಟ್ ಬೊಕ ಇತ್ತ ನಿಕ್ಲೆಗ್ ದಾಲ ನಿಕ್ಲೆಗ್ ಬೊಕ ಲಾಸ್ಟ್ ಅವು ದಾಲ ಅಂದು ಉಜ್ಜತ್ತ. ಹೌದಾಲ ಇಜ್ಜಿ, ಹೌದಾಲ ಇಜ್ಜಿ ಅತ್ತೆ. ಮುಕುಲೆಗ್ ಉಂಡು, ಮುಕುಲೆ ಲಾಸ್ಟ್ ಉಂದು. ಸಾಯ್ಬಾರೆ, ಎಂಚ ಬ್ಯಾರ ಎಂಚ ಉಂಡು ಮುಲ್ಪ? ದಾಳ ಜವೇತ ಪಣಿಯರ ಬಣಿ ಉಂತಾಯ. ಬೋ, ಈತ್ ಸಾಮಾನು ಉಂಡು ಮುಲ್ಪ. ಸಾಮಾನು ಉಪ್ಪಾಡು ಸಾಮಾನು ಇತ್ತಂಡ ಜನಕುಲೆ ತೂದಾಂಡ್ಲ ಬರ್ಪೇರು. ಸಾಮಾನ್ಯ ಇಜ್ಜಿಂದ ನರಮಣಿ ಬರ್ಪುಜೇರು, ಜೋಕುಲು ಬೆಂದು ಗಣಪುಜೇರು ಯಾವ್ಜ. ಬೊಕ್ಕದ ಹೇಗೆ ಈ ಪ್ರಾಯಡ್ ಬೇಲೆ ಮಲ್ಪುಡಿರಿ? ಏ, ಬೇಲೆ ಮಲ್ಪೊಡು ಬೇ ಮೆಂಚಿ ಪೊರ್ಬಿ ಬೇಳೆ ಮಲ್ಪೊಡು. ಅಪ್ಪಳು ಬೇಳೆ ಮಲ್ತಂಡ ನಮ್ಮ ಕೊಂಚ ಉಲ್ಲಾಸ. ಪುಲ್ಲು ತಿಂದ ಸೀಕ್ ನರಮಣಿ ಗೊತ್ತುಂಡ. ಯಾನ್ ಇನ್ನಿ ಮುಟ್ಟ ತುಕ ಈ ಮಧ್ಯಾಹ್ನ ಜಪ್ಪು ನಾನು ಸಾವು ಹಿಂಗೆ ಗೊತ್ತುಜಿ. ಯಾನು ಮಧ್ಯಾಹ್ನ ಜಪ್ಪುಜಿ. ರಾತ್ರಿ ಎಲ್ಲ ಜಪ್ಪುಜಾರ? ರಾತ್ರಿ ಜಪ್ಪಂದ ನರಮಣಿ ಅತ್ತಯ್ಯ ಈ ತಾನೆ ಮರ್ಲೇಲೆಗೆ ಬರ್ತೇವೆ. ಮಧ್ಯಾಹ್ನ ಮಧ್ಯಾಹ್ನ ಜಪ್ಪುವಿರಿ. ಮಧ್ಯಾಹ್ನ ಜಪ್ಪು ನಾವು ಸೀಕ್ ಬತ್ತುನ ಎಂಚ ಬಂಜಿ ಬರ್ಪುನತ್ತ. ಈ ಬೊಕ್ಕ ಆ ಬಂಜಿಂದ ಪೆರೆ ಪಿರಾಯ್ಟ್ ಎಂಚಿನ ಮಲ್ಪಗತ್ತ ಟ್ರೆಡ್ ಮಿಲ್ ಒಂಚೂರು ಅಂಚಾದ್ ಅವು ಬಂಜಿ ದಾಯ ದೆಪ್ಪುನಿ. ಬಂಜಿ ಬತ್ತು ಚಿಂದನ್ ರಗಳುಂಡ ಎಂಕಲ್ ದೆಪ್ಪರ್ಲೆಚ್ಚಿ ಬತ್ತೆರ್ಲೆಚ್ಚಿ ಒಂಜಿ ಹೇಳು ದಣೆ. ಇತ್ತಂತೆ ಕಮ್ಮಿ ಆತು ನೀರು ಮತ್ತೆ. ಇತ್ತೆ ಕಮ್ಮಿ ಆತು, ಇತ್ತೆ ಪೂರ ಕಮ್ಮಿ ಆತು. ಅತಿಯೇ ಸಾಯ್ಬಾರೆ. ಆ? ಇತ್ತು ಮಾತ್ರ ಉಂಡು ಅತೆ, ಏತು ಮಲ್ಲ ಉಂಡಿ. ಅಲ್ಲಪ್ಪ ದಣೆ, ಇತ್ತು ಮಾತ ಉಂಡು. ಹಾವಲಿ ಮಾರ. ಇತ್ತು ಮಾತ ಇಲ್ಲಲ್ಲ ಬೋಡ್ತು ನಾತ ಉಂಡು. ಅಂಚತ್ತಿ. ಲೇಬಣ್ಣ ಮುಲ್ಪ ಮಾರ್ಗದವರಿಗೆ ಕಣಕ್ ಪಾಡ್ರ ಆಪುಜತ್ತ ಅಂಚ ಒಂತ ಇಲ್ಲದ ಜಾಲ್ಡ್ ಒಂತ ಲೋಡ್ ಪಾಡ್ಪವೆ. ಅದು ಒಂದು ಪುರ ಇರ್ನನೇನಾ? ಅನ್ ನೀ ಅನ್ನತ್ತಪ್ಪ. ಇರ್ನತ್ತ. ಅಲ್ಲ ಕೊರ್ನಿ. ಓ, ಅಲ್ಲ ಅಲ್ಲ. ಪೂರ ಅರ್ಣ ನಮ್ಮ ಪಂಡದು ನಮ್ಮ ಎಣ್ಣೆರೆ ಬಲ್ಲಿ ಅರ್ಣ ದುಂಬು ಗಾಡಿ ಇತ್ತನು, ಕೈ ಗಾಡಿ. ಕೈ ಗಾಡಿ ಗೊತ್ತುಂಡಾ? ನಂಗೆ ಗೊತ್ತುಂಟು. ಕೈ ಗಾಡಿ ನೂಕೊಂದು ಕಣಕ್ ಮಾತದಿಗೆ ಪಾಡ ಉಂಟು. ಇತ್ತೆ ಗಾಡಿ ಬೊಡ್ಚಿ ಅಗತ್ಯ ಅಜ್ಜಿ ಬೊಕ ಐನ್ಲ ಮಾರ್ನಿ. ಅಲ್ಲ ಮಾರ. ಪೂರ ಮಾರ್ನಿ. ಇತ್ತೆ ಒಂಜಿ ತರಸುಂಡು ತರಸು. ಪೋಡ. ಆಯೆ ಪೋಡಿ ಆಯೆ ಪೋಡ್ ಪೋಡ ಅಂದಕೇನು. ಉಂಟು ಹೆಂಗೆ ಒಂಚೂರು ಧೈರ್ಯಕ್ಕೆ ಬೋರ್ಡ್ ಹಾಕೊಂಡು ದಯಪಂಡ ಆಯನ ಸ್ಕೂಟರ್ ಬೈದಿನಿ ಅನ್ನ. ಓ ಇಲ್ಲ ಮಕ್ಕ ಹೋಗ್ತೀನಿ. ಅಂಚತ್ ಎನ್ನಡ ಕಾರ್ ಉಂಟು, ಕಾರ್ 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 ಕಾರ್. ಹೌದಣ್ಣ, ಪಂಚರ್ ಆತ. ಪಂಚರ್ ಹತ್ತು ಅವು ಇತ್ತೆ ಬುಡ್ಚಿ ಬಣದಿ ಅಂಚಪುರ ದೂರ ಪೋನಾಗ ಮಾತ್ರ. ಬೇನೆ. ದೂರ ಪೋನಾಗ ಬೊಕ್ಕ ಇಂಚ ಮುಟ್ಟ. ಇಲ್ಲ, ಸಾಧಾರಣ ಅಡ್ಜಸ್ಟ್ಮೆಂಟ್ ಡೇ ಉಲ್ಲ. ಅಡ್ಜಸ್ಟ್ಮೆಂಟ್ the ವಿಷಯ ಹತ್ತು ಮಮ್ಮದಕ್ಕ. ಇತ್ತೆ ತೂಲೆ ಮುಲ್ಪ ಕುಡ್ಲಾಡು ಓಲು ಪಾರ್ಕಿಂಗ್ ಓಲುಂಡು ಪಾರ್ಕಿಂಗ್. ಬೊಕ್ಕ ಎನ್ನ ಗಾಡಿ ಮಲ್ಲವು. ಓ. ಗಾಡಿ ಮಲ್ಲ ಮಲ್ಲ ಗಾಡಿ. ಬೊಕ್ಕ ಪೋನಾಗ ಅವು ಪಾರ್ಕಿಂಗ್ ತಿಕ್ಕುಜೆ. ಅಣ್ಣ ಗಾಡಿ ಮಲ್ಲ ಅಲ್ಲ, ಈ ಬೇತೆಕ್ಲೆ ಕೈ ತೋಜದೇ ಪೋಪುನತ. ಅಂಚ ಅತ್ತೆ. ಅಂದಾಜ್ ಆಯ್ತು. ಇತ್ತೆ ನಮಕ್ ಪಾರ್ಕಿಂಗ್ ಪೂರ ಕಷ್ಟ ಆಪಣತ. ಅಂಚೆ ಇತ್ತೆ ಮಾರ್ಗದ ಸೈಡ್ ನಮಕ್ ಪಾಡ್ರ ಆಪಣ. ಅಂಚೆ ಟೂ ವೀಲರ್ ಅಂಡ ಎಡ್ಡೆ ಆಪಣ. ಇರು ಗಾಡಿ ಬಿಡ್ತಾರ? ಏನು? ಇರು. ದಾನ ಬಿಡನ್ನಿ. ಬಿಡ್ತಾರ? ದಾವಣ ಅದಿಗೆ ಬಿಡ್ತೆ. ಇತ್ತೆ ಗಾಡಿ ಬಡ್ಚಿ ನಂಗೆ ದಯವಂಡ ಕಣ್ಣು ಒಂಚೂರು ಇಪ್ಪದ ಬಲತ್ತ ಕಣ್ಣು ಹಾಕು. ಇಂದ. ಒಂದು ಎದುರು ಏರ್ಲ ಇತ್ತುಂಡಲ್ಲ, ನಂಗೆ ಅಂದಾಜು ಆಪುಜಿ. ಒಂಜಿ ದಾದನ ಪರೆ ಪರೆ ಬೈದಿನ. ಪರೆ ಬೈದುಂಡು. ಅವು ಈ ಮೇತ. ಸೈಬರ, ಇತ್ತೆ ಎನ್ನ ರಡ್ಡು ಲಕ್ಕ ಅದು ಬೋತು. ರಡ್ಡು ಲಕ್ಕಾದು ಪೋತುಂಡತ್ತ ಅಂದ್. ರಡ್ಡು ಮರ ಲಕ್ಕ ಅದು ಬೋತು. ಹಾ. ಇತ್ತೆ ಯಾನ್ ಎನ್ನದಿನಿ, ಮುಲ್ಪ ಮುಲ್ಪ ಬೇತೆ ಏರ್ನಲ ಉಂಡ ಅಂಚ. ಸ್ವಲ್ಪ ಮಿತ್ತು ಪೊರ್ಬುಲೇನು ಒಂಜುಂಡು. ಆ ನಿಕ್ಲೆ ಜಾತಿದ ನಿನ್ನ. ಉಂಡ? ನಿನ್ನ ಜಾತಿದ ಅಲ್ಪ ಜೇರಿ ಅಮ್ಮ ಒಂದು ಉಳ್ಳೇರು. ಜೆರಿಯಮ್ಮ? ಜೆರಿಯಮ್ಮ. ಆರು ಕಂಡೋನು ಜೆರಿ. ಏತ ಆ ನಿನ್ನ ಜಾತಿದೇ ಕಂಡು ಅಪ್ಪ ಕಂಡು ಪೂರ ಎಂಕ್ಲೆ. ಯಾನ್ ಪಂತ್ ಜೊತೆ ಈರು. ಮಗದ ಅಂಚ ಪಾತೆರ ಬಲ್ಲಿ, ಅವು ತಪ್ಪು ಅವು ತಪ್ಪು. ಯಾನ್ ಆರು ಆರು ಗಂಡು ಜೇರುಂದತ್ತು ಅರ್ನಡೆ ಕೊಡ್ನಗದೆ ತೊಂದು ಪೆರ್ದಾಲೆ. ಅವು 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 ಉಪ್ಪು. ನಮ್ಮ ಕಂಡು ಅಂದತ್ತ ಐತ ಅರ್ಥ. ಅಯ್ಯ ಕಂಡು ದಿನ ಕಣತ್ತು ನಮ್ಮ ಕೋರ್ನಾಗ ಸತ್ಯೋಡು ನಮ್ಮ ದೆತ್ತೋನು. ಬರ್ಪೇರ ಮೂಲು ಕಲ್ವೇರ್ ಬರ್ಪೇರ? ಚೆಕ್ ಯಾನು ಕಲ್ವನ ಮುಸುಂಟು ತುನ್ನ ಗೊತ್ತಾಪುಜ. ಅಂದ? ಬೇತದೆ ಮೇಣ ಮುಸುಂಟು ತುನ್ನ ಗೊತ್ತಾಪ ಸತ್ತ ಕಳುವಿ ಮೇಲೆ ಕಂತಿನ ಮೂಜಿ ಕಾಸ್ತ ನರಮಣಿ ಕಂದು ಆಯ್ ಓಡಿ ಮುಟ್ಟ ಬಂಡ ಇಂದೆ. ಏ ಒಂಜಿ ದಿನ ಮರೆ ಯಾನು ನಾನು ತೋಣಗ ಯಾನು ಚಾ ಬರ್ತು ಬರ್ಪೆ ಎಂದು ಮೆಣಗುಲ್ಲಾದಿನಿ ಮೀ ಯಾನು ಪೋದು ಬಣ್ಣ 50 ಕಿಲೋ ಕಣಕ್ ಕೊಡ್ದಾತನು. ಕಾಸಿಜ್ಜಿ, ಏ ಕಾಸಿಜ್ಜಿ. ಇಂದ. ಯಾನು ಬರಿತ ಶೇಷ ದಾನೆ ಕಣಕ್ ಬರ್ಪುಜೇರು ಸುಮಾರು ದಿನ ಅಂಡು ಬಂಡದು ಯಾನು ಕಾಪುನಿ. ಆ ಒಂಜಿ ಎಂಕ್ ಬಸ್ಟು ಕುಳ್ಳುನಗ ತಿಕ್ಕುಂಡು ಯಾವಂಡು ದಾನೆ ಶೇಷ ಕಣಕ್ಕು ಹತ್ತಿಜಾರು ಅತ್ತೆ ಅಮ್ಮರನ್ನು ಬೈದೆ ಸಪ್ಪುರದ ಒಂಜಿ ಅಂಜು ಇತ್ತಿನತ್ತೆ ಅರಡ ಕಾಸು ಕೊಡ್ತೆ. ಅಪ್ಪ ಈ ನಾಯ್ತ ಮಗನು ದಾದಾ ಕುಡಿಯ. ಓ ದೇವಾ. ಚಿನ್ನೊಂಬೆ ಭಯಂಕರ. ಯಾನ್ ಎಂಚಿನ ಎನ್ನದು ಬತ್ತಿನಿ ಮೂಲು ಎಂಚಿನ ಆಂಡ್. ಯಾಪಗುಲ ತತ್ತದಲ್ಲ ಆಯನ ಒಟ್ಟಿಗೆ ಸಂಪರ್ಕ ದಿವೋಡ್ಚೋ. ಈ ಆಯನ ಸಂಪರ್ಕ ದಿಯ ನಿನ್ನ ಸಂಪರ್ಕ ಕಡಿಯಲಾಗಿದೆ ಅಂಚಾಪುನೆ. ಆ ಬಂಡ ಏನಾನ ಮಸ್ತ್ ಪುಗಾರು ಅಂಚಲ್ಲಿ ಸುಮಾರು. ಪುಗಾರ್ನೆ ಕಾಸು ಕೊಡದೆ. ಎಂಚಿನ ಏ, ಇದಕ್ಕೆ ತೂವರ ಪಂತಿನ ತಮಾರ ಯಾನ್ ಸರಿ. ಅಲ್ಲಿಯ ಮರ ಕಡ್ತದೀತಿ ನೀನು ಕೊನೇನ. ಅದು ಕಡ್ತದೆ ಕೊನತೀರಿ. ಕಡ್ತದೆ ಕೊನೇನ. ಅಪ್ಪಗ ನಿಖಲ್ ಇಲ್ಲ ಜನ ಜನ. ರಾತ್ರಿಡ್. ಓ ರಾತ್ರಿ ನಿಖಲ್ ಭಯಂಕರ ಬಿಸಿ ಪೋರ ಅಂದತ. ಬಿಸಿ ಅತ್ತು ರಾತ್ರಿ. ಕೆಲವು ಜವನಿರು ಪಂಡ್ರ ಕೆಲವರು ಪ್ರಾಯ ಅಂಚ. ಅಂಚಾದ ನಮ್ಮ ನಿಕ್ಲೇನ್ ದೂರ್ನತ್ತು ಕೆಲವರು ಇದು ಬೇಜಾರು ಅನ್ಪಡಿ ನಿಕ್ಲೇನ್ ಅತ್ತು ಪಂದಾಂಡ್ ಬೊಕ್ಕ. ಪರ್ದು ಜೆತ್ತು ಉಪ್ಪುವಾರು ಅಪ್ಪ ಆಗ ಗೊತ್ತಾನು ಆಯ್ ಅಡೇಗೆ ಬೊಕ್ಕ ಇತ್ತೆ ಕಡ್ಪೇರ ಮಲ್ಲ ಶಬ್ದದ ಅಲಜ್ಜಿ ಮಿಷಿನ್ ಗಂತಿರು ನಮ್ ಮರ ಪಂಡ ಆ ಬ್ಯಾಂಕ್ 16 ಕೋಟಿದ ಇಂಚಿನ ಬಂಗಾರ ಕೊಣ ತೆರಿಗೆ ಎನ್ನ ರಡ್ಡು ಮರ ಪೋಪಿನ ಮಲ್ಲನ ಅದ. ಬೊಕ್ಕ ಕೇಂದ್ರ ದೇವ ಈಗ. ಅದು ಪನ್ಪಿನ ಅನ್ ವಿಷಯ ಬಂಡಿ. ಉಳ ಆಯ್ಡನೆ ಉಂಡು ಉಂದುಲ ಆಯ್ಡನೆ ಉಂಡಿಯ ಒಲ್ಪನ ಒಂಜಿ ಏರಿಯಾ. ಏರಿಯಾ ಅಡೆ ಒಂಚಿ ಪೋದಿತ್ತೆ ತೂಪೆ ಮರ ಒಂಜಿ ಮಲ್ಲ ಬ್ಯಾನರ್. ಆ ಜನ ಸೈತಿನಿ. ಸೈದುಂಡ. ಆ ಜನ ಸೈತಿನಿಕ್ ಇಂದು ಪಾಡ್ದಿನಿ ಇಂಜಿನ ಭಾವಪೂರ್ಣ ಶ್ರದ್ಧಾ. ಭಾವಪೂರ್ಣ ಶ್ರದ್ಧಾಂಜಲಿ. ಅವು ಪಾಡ್ದಿನಿ. ತೂನಗ ಆ ಜನ ಏರಿಂದು ಆ ಏರಿಯಾದಕ್ಲೆಗೆ ಗೊತ್ತುಂಚಿ ಪಂಡ ಆ ಜನ ಮೂಲಿತ್ತಿನ ಅತ್ತಿಗೆ. ಆ ಜನ ಮುಲ್ಪ ಪುಟ್ಟುನಗ ಮೂಲಿತ್ತಿನ ಐದು ಒಕ್ಕ ಏತೋ ದೂರ ಇತ್ತಿನಿಗೆ ಜರ್ಮನ್ ಜರ್ಮನ್. ಅಂಚಿ ಅಂಚಿ. ಅಲ್ಪ ಇತ್ತಿನ ಜನ ಮೂಲು ಆ ಜನಕ್ಕಲೇ ಗುರ್ತೊಂಡ. ಕೆಲವು ಮಾತೆಲ್ಲ ಪಾಡ್ನು ಬ್ಯಾನರ್ ಪಾಡ್ನು ಅರಮನೆ ಮಾರಲಿ. ಅವು ಬುಡ್ಲೆ. ಕೆಲವರು ಕಾಯಿ ಕಜಿಪುದ ಅಲ್ಪ ಬ್ಯಾನರ್ ಪಾಡ್ನು ಏರೇರ್ನ ಪೊಟ್ಟ ಪಾಡ್ದು ಬ್ಯಾನರ್ ಪಾಡ್ದು ಅವು ಇಂಚಿ ಮಾರ್ಲಿಯ. ಅವು ಬುಡ್ಲೆ ಇತ್ತೈತೆ ಇಂಚಿನ ಸುರಾತನ್ ಗೊತ್ತುಂಡೆ ಇಲ್ಲೊಕ್ಕೆಲ್ಲಕ್ಕೆ ಜಯವಾಗಲಿ ಬಣ್ಣದ ಬರ್ತದೆ. ಅತ್ತ. ಮನೆ ಒಕ್ಕೆಲಿಗೆ ಶುಭವಾಗಲಿ. ಗೃಹ ಪ್ರವೇಶ. ಗೃಹ ಗೃಹ ಪ್ರವೇಶಕ್ಕೆ ಶುಭವಾಗಲಿ ಅವು. ಇಲ್ಲು ಕಟ್ಟಿನ ಬಂಗೋಡು ಕಟ್ಟುದಿಪ್ಪೆ ಅತ್ತನ ಕುಶಿಟ್ಟು ಕಟ್ಟುದಿಪ್ಪೆ ఆయన ಊರ್ದಾಗ ದಾಯಗ ಬಂಡು ಅತ್ತ. ಅವೇ ಬನ್ಪಿನಿ ನಾನು ಈ ಅವು ಬುಡ್ಕ ಅವು ಬುಡ್ಕ ಇತ್ತೆ. ಏ ತೂ ಕೊರ್ಪುನಿ ಏ ತೆಕ್ಕವನ. ಪರ್ಬುಳ ಲಾಸ್ಟ್ ಪೋಪಿನ ದುಂಬು ಈ ಚೋಳಿದ ಅಡಿಟ್ ಮಿನಿ ಒಲ್ಲಾಂಡಲ ಉಂಡ ತೂಕಣ. ಅಡಿಟ್ ಮೂಲು ಉಂಡು ಪೋಯ ఆయన ఉంటారు. ಉಪ್ಪಡು, ಉಪ್ಪಡು, ಉಪ್ಪಡು. ಅಡಿಟ್ ಉಂಡು ಪನ್ಪೆ ಮರ್ಲೆ. ಆತು. ನೆತ್ತ ಅಡಿಟ್ ಕಣಕ್ ತೋಜುನ ఆయనకు ಕಣ್ಣು ತೋಜುನ ఆయనకు. ಆಯನ ಆಯನ ಪುದರ್ಡಿ ಯಾನು ಮಾಪು ನಟ್ಟುವೆ ಸಾಯ್ಬರೆ ಹೊರ ಬುಡ್ಲೆ. ಅಂತೆ ಅಂತೆ ಮತ್ತ ಪಾತೇರ ಬಲ್ಯಪ್ಪ. ಇಂಚಿನ ವಾರ ಇಂಚಿನ. అయితే ಸಮಜ್ಜಿ ಆಯ್ ಒಂತ ಒಂತ ಕಮ್ಮಿ ಆಯ್ ನಿಜವಾದ ఆయన ಇಲ್ಲಲ್ಲಿ ಕುಲ್ಲೇರ ಬಿಡುಪುಜೇರು ಐಕಾಯ ಮಾರ್ಗದವ್ರಿಗೆ ಅಂಗಡ್ಡು ಮತ್ತ ಕುಳ್ಳುನ್ನೆ ನಟ್ಟುನ ಹಿಡ್ದು ಕಡೆ ಅದು పోతే ಮರ್ಲಿ. ಎಂಕ್ ಧೈರ್ಯೋಡು ಲೆಸು ಬತ್ತೀನಿ ಆಯನೆ. మనోడు ఇంಚಿನೇನು ಮತ್ತ ಪತ್ತೊಂಬು ಓಡ್ಚಿ. ಯಾಯ ಆನ್ ಪಾತೇರುವೆ ಅವಲೇ ಉಂಡು. ಮನುಷ್ಯ ಸರಿಜೆ. ಯಾನ್ ಪೋಡ. ಆಯವರ ಒಯ್ತನ ದಬ್ಬಿ ಕೈಬಾರ್ದು ಐದು ಒಂಚೂರು ಬೆಚ್ಚದ ಹಾಕಿಲ್ಲ. ಅಂದ ಪಲೆ ಪಲೆ ಅವ್ಳು ಗಾಡಿ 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 ಅಲ್ಪ. ಫನ್ ಮಾರ. ಅಂದೆ ಮೇರೆ ದಾಲ ಒಂದು ಚಿಲ್ಲರ್ ಜನ ಆಗ್ತಾವೆ. ಅಪ್ಪ ನೋಟ. ಅತ್ತೆ ಬೋಡಣ್ಣ ತುಂಡು ಅರೆಗಳ. ಅರಡ ದಾಳ ಇಜ್ಜಿನ ಈ ಬೈದ್ವಾಣ ಆರೇನ ಲೇಜಿನ ಕತೆ ಬೈದೀನಿ. ಲೇದಿನೇಕ್. ಬೊಕ? ಸೋತಿತ್ತು ನಾ ಲೆಪ್ಪುನ ಬಂಡು ಹೆಂಗ್ ಕಾಪುಜಿ ಬಂಡುದು. ಆರೆ ಇಲ್ಲದ ಆರೆ ಇಲ್ಲದ ಮರ ಇಜ್ಜಿ ಬಂಡರು ಐಕ್ ನಾಡನ್ನು ಬೈದೀನಿ ದಾನ ಅಣಿತ. ಮರ ಮರ ಇಜ್ಜಿಂದ ಮರ ಇತ್ತಿನಾಳೆ ಪೋಯ ಮರ ಇಜ್ಜಿ ಮರಲೇ ಇಲ್ಲ ಬಾತೇರು. ಇತ ಇರ್ನವಳು ಇಜ್ಜತ್ತ. ಎಂಡ ಇಜ್ಜಿಂದ ಬಂಡ ತೇಕಡ ಪೋಯ್ ಕೆಪಿ ಪುಟಾತನ ನಿನ್ನ. ಆಂಡ ಎಂಗಳು ಕುಡಂಜಿ ಕಡೆ ಬಂದೆ ಯಾನೋ ಪಿದೆ ಉಂಟು. ಗಾಡಿ ಹಿಡ್ದು ಗಾಡಿ ಹಿಡ್ದುಲೆ. ಯಾಕೆ ಏತು ಕೊರ್ಪ ಅಂತ. ಒಂಚಾರ ಕೊರ್ಪೇನ್. ಚೆಕ್ ಒಂತಾರದ ಜನನೇ ಎತ್ತವು ಅವು ಒಂತಾರದ ಅತ್ತ ಅವು ಒಂಜಿ ಕಮ್ಮಿ ಬಂಡ ಒಂಜಿ ನೂತ್ತಯ್ಯೋ 200 ಐದು ಮಂದಿ ಐಕ್. ನನ್ನ ಗಣ 200 ರೂಪಾಯಿದ ಕಣಕ್ ಕೊನೋಡು ಆ ಇಲ್ಲಡಾಂಡ ಉಪಕಾರ. ಆನೆ ಕಾಸು ಕೊರ್ರೆ ಬೋಚಿ ಆಕಲ ಅಂಚಿನಕಲ್ಲ ನಾಯಿ ನಾಯಿದ ಮಗಟ ಕಾಸು ಕೊರೊಚ್ಚಿ ಆ ಕಣಕ್ ಕೊರೋ. ಅವು ಒಂದು ತಿನ್ಪುಂಡಿ. ಏರು. ಆ ಜನ. ಏರು. ಹಾ. ಅವು ಕಾಸು ಕೊರ್ ದತ್ತವು ಏರ್ಲ ಇತ್ತ ಇಂಚ ನಟ್ಟುನು ಒಂಜಿ ತಲೆಂಬು ಕೊರು ಬಂತು. ತಲೆಂಬು. ತಲೆಂಬು ಐಕ್ ತಲೆಂಬು ಉಂಡು ಇಂಚ ಇಂಚ ದೀಪಣ. ಹಾ ಹಾ ಹಾ. ಅವು ಇನ್ನು ದತ್ತದ ದೀಪಣೆ. ಅತಿ ಈರ್ ಪಂಡರತ ಸೆಟ್ ಬಣ್ಣದು ಅವು ಅಂದ. ಸಟ್ ಎನ್ನ ಯಾನ್ ಎಂಚಿನ ಎನ್ನ. ಅಂದ. ಆರೇ ಗೊತ್ತುಂಡು. ಓ. ನೇಪಂಡ ಅವು ಏತೋ ಸರ್ತಿ ತಿತ್ತು ಪೂರ್ದುಂಡು. ಯಾನ್. ಯಾನ್ ವರ ಬನ್ಸ್ಲ ಚಾಯಗ್ ತರ್ಪೈನು ಮುಲ್ಪ ಉಪ್ಪುನಗ. ಹಾ. ಯಾ ಬನ್ಸ್ ಇಂಚ ತುಚ್ಚಿದ್ ಇಂಚ ದೆಪ್ಪುನಗ ಕೂಲಿ ಆಯ್ತು ಒಟ್ಟು ಬನ್ಸ್ಲ ಕೂಲಿಲ ಒಟ್ಟು. ಸಾಯ್ಬರ ಎಂಕ್ ಈ ಒಂಜಿ ಜನ ಮಲ್ತು ಕೊರ್ಲೆ ಒಂದು ಇನಿಯೇ ಲಾಸ್ಟ್ ಬುಡ್ಚಿ ನನ್ನ ಬುಡ್ಚಿ ಎನ್ನ ಮರ್ಯಾದೆಗೆ ಎತ್ತಿನ ತುಲೆ ಯಾನ್ ದಾಲ ಇರೇಗ್ ಪಂಡೆನ ಈರು ಕಂಡೊಂದಿನಿ ಅವು ಪೂರ ದಾಲ ಪಂಡೆನ ದಾಲ ಪಂಡುಜಿ ಆ ಜನ ಗಣತದ ಇರ್ನೇ ದೂರ ಏನನ್ನು ಕೆಟ್ಟಾಂಡತಿ. ಅವು ಕೇನುನ ಕ್ರಮ ಉಂಡು ಅಣ್ಣ ಮುಲ್ಪ ಎಂಕಲ ಮರ ಪೋತುಂಡು ಇಂಚ ಇಂಚ ನಿಕ್ಲಾಂಡ ಮಿನಿ ಕೊಡ್ತೇರಾ ಅವು ಕೇನು ಬಿಡ್ದು ಮುಳು ಮರ ಉಂಡುಗೆ ಅಂದ ತಪ್ಪಯ್ಯ. ಒಂದ್ ಹೌದು ಹೌದು. ಅತ್ತ ಅಂದ. ತಪ್ಪ ತಪ್ಪ ಅಂದ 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 ಅಂದ. ಎಂಕ್ಲೆಗ್ ಎಂಚಿನ ಅಂದ್ಗೆ ಎಂಡ ಎಂಕ್ಲೆಗ್ ಬೇರೆ ಅಂಚಿನ ಬೇರೆ ಇಜ್ಜಿ. ಅವು ಗೊತ್ತು. ಎಂಕ್ಲ ಅಂಚಿನ ಬೇರೆ ಮಲ್ಪುಳ್ಳಜ್ಜಿ ಬೇಗಂದಿಗೆ ಎಂಡ ನಮ್ಮ ಮುಲ್ಪ ಮಾತ ಮಾತ ಒಗ್ಗಟ್ಟುಳ್ಳ ಇದು ಎಂಕಂಜಿನ എന്തൊക്കെ ಎಂಡ ಎಂಕಲ್ನಕ್ಕಲ್ ಮಾತ್ರ ಎತ್ತಿಡೆ ಕಣಕ್ಕೆ ಬರ್ಪುಣಿ ಇಂದುಳ್ಳವರ പേര് പൊറുപ്പുണക്കുള്ളവർ പേര് ಬೇಗಂದಿಗೆ ಎಂಡ ಇಂದು ಎಡ್ಡೆಗಲ ಆಪುಂಡು ಈ ಮರಕ್ಕುಲು ಪನ್ಪುನತ್ತ ಮರ ಅಂದ್ ಪಂಡ ಈ ಎಡ್ಡೆಗಲ ಆಪುಂಡು ಹಾಳುಗಲ ಆಪುಂಡು ಎಡ್ಡೆ ಹಾಳುಗು ಗೊತ್ತಾಂಡತ್ತ. ಗೊತ್ತಾನ್ ಗೊತ್ತಾನ್. ಬೇಗಂದಿಗೆ ಒಂಜಿ ನೆಟ್ಟು ಮಲ್ತಿನ ಒಂಜಿ ಆರ ತಿನ್ಪುಣ ತಿನ್ಪುಣ ಪುಡ್ಡು ಪುಡ್ಡು ಪುಡ್ಡುಗು ನಮ್ಮ ದಿಕ್ಕೆಲ್ಡು ಮಲ್ತಿನ ಅಡಿಗೆಗ್ಲ Gas ಮಲ್ತಿನ current ದೆಗ್ ವ್ಯತ್ಯಾಸ. ಅವು ಬಾರಿ ಕರೆಕ್ಟ್ ಬಂಡ. ಅವು ಕಣಕ್ಕಡು ಪೊತ್ತ, ನಮ್ಮ ಅಟೀಲ್ ಮಲ್ಪೋತ, ಅವು ಬಾರಿ ಎಡ್ಡೆ. ರುಚಿ. ಆಯ್ತ, ರುಚಿಯೇ ಬೇತೆ. ನಮ್ಮ ಗ್ಯಾಸ್ ಮಲ್ತಿನ ಅವು ತತ್ಕಾಲ್ ಬಂಡ್ಪೇರತ್ತ ಅಂಚವು ಅವು ಆತ. ರೈಲ್ದ ಟಿಕೆಟ್ ದಲ್ಕ. ಆಂಡ ಬೊಕ್ಕೊಂಜಿ ಒಂಚಿನ ಅಂದಕೇಂಡ ಕಣಕ್ ಅಂದ್ ಬಂಡಿ ಬೆಟ್ಟಿಗೆ ಇದು ಹಿಂದೂ ಧರ್ಮಡು ಅಕಲ್ ಒಂಜಿ ಕಡೆಯತ್ತ ಒಂಜಿ ಪೊರ್ತುಗು ಕಣಕ್ ಡಕ್ಲೆನ್ ದೀಪುಣಿ ಮತ್ತ ಇಂಚಿನ ಅವು ಪಣ್ಪೇರು. ಅವು ಮನ್ಪೇರು, ಅವು ಅವು ಎಡ್ಡೆಗೆ ಎತ್ತ ಕೆಲಸ. ಕಡೆ ಕೊಂಜಿ ಪೋಣ ಕೊಂಜಿ ಕಣಕ್ ಬೋಡು ಒಂದು ವಲ್ಲತ್ತ ಅತ್ತ ಅತ್ತಂದೆ ಕೆಲವು ಸರಿ ಕಣಕ್ ಅಂದ್ ಬಂಡಿ ಬೆಟ್ಟಿಗೆ ನಮ್ಮ ಪೆಲತ್ತ ಕಣಕ್ ಹೊರ ಬರ್ಪುಂಡು. ಹ್ಮ್ ಹ್ಮ್ ಹ್ಮ್. ಐತೊಟ್ಟಿ ಮಿಕ್ಸ್ ಆದ್ ಬರ್ಪುಂಡು. ಅಪಗ ಕೆಲವು ಭಟ್ರನಕ್ಲು ಬರ್ಪೇರು, ಪೆಲತ್ತ ಕಣಕ್ ಮಿನಿ ಉಂಡಾ ಉಂಡು. ಓಕೇನು. ಹಾ, ಆಯ್ತು, ಪೆಲತ್ತ ಕಣಕ್ ತಾವು ಬೇತೆ ನಾವು ಮಂಜಲ್ ಕಲ್ಲರ್ ಬರ್ಪುಂಡು. ಅಂದ. ಆ ಕಣಕ್ ಓಮಗ್ ಪೂಜೆ ಅಗಲ ಓಮ ಉಂಡು ಇಂಚಿನ ಗಣ ಗಣ ಗಣ, ಗಣ. ಹಾ, ಹಾ. ಅಂಚಿನ ಉಂಡು, ಐಕೋಣ ಪೇರು ಬೊಕ್ಕದಾದ. ಅಪಗ ನಮ್ಮ ಸೌಹಾರ್ದತೆ ಒಂಜೇ ಲೆಕ್ಕ ಉಂಡು ಅಂದ ಅತ್ತ. ಕನಕ್. ಹಿಂದೂ ಆವಡು, ಪೊರ್ಬು ಆವಡು, ಬ್ಯಾರಿ ಆವಡು, ಏನು ಬೇರೆ ಮಲ್ಪೆರೆ ಪೆರೆ ಯಾವ ಅಂಡ ಎಂಕ್ಲಿಗೆ ಅಕ್ಕಲು ಬತ್ತನ್ನ ಮಾತ್ರತ್ತೆ ಬೇರೆ. ಎಂಕಲ್ ಅಕ್ಕಲೇನೆ ಪತ್ತೊಂದು ದಿನ ಪೆರೆ ಆಪುಂಡ. ಅಕ್ಕಲ್ಲ ಬೋಡು, ಎಂಕಲ್ಲ ಬೋಡು, ನಿಕಲ್ಲ ಬೋಡು, ನಮ್ಮ ಒಗ್ಗಟ್ಟಿಡಿತ್ತಿನ ಮಾತ್ರ ಪೊರ್ಲು ಅದಾಣಪ್ಪ. ಇತ್ತೆ ಅಂಚೆ ಕನಕದ ಬೇರ ಕಮ್ಮಿ ಅಂಡಲ. ಮರ ಉರಿ ಉಂಡತಿ. ಅವು ಪ್ರಕೃತಿని ನಮ್ಮ ಒರಿಪುಣಂಚಿನ ಬೇಲೆ ಅನ್ಪೋಡು. ನಮ್ಮ ಒಂಜಿ ಮೈಟ್ ಪೊತ್ತುದು ಪೋಪುಣನೇ ಯೋಚನೆ ಮಲ್ಪುಣ ಅತ್ತು. ಅಂದತ. ಅಂದತ್ತ. ಉಂದು ಇತ್ತಿಂದಾಂಡ ನಮಗ ಪ್ರಕೃತಿ ಪೊರ್ಲುಡು ನಡಪು, ನಮ್ಮ ಬರ್ಸೋಗುದಾಲ ತೊಂದರೆಜ್ಜಿ. ಮರ ಮಟ್ಟ ಇತ್ತಿ ಪೆಟ್ಟಿಗೆ ಐತಾ ಬರ್ಪುಣ ಗಾಳಿ ಅವು ನಮ್ಮ ದೇಹೊಗೆಡ್ಡೆ, ಉಸಿರಾಟೊಗೆಡ್ಡೆ ಅಂದತ್ತ. ಅವಂದ ಅವಂದ. ಅಂದತ್ತ. ಅವಂದ ಅವಂದ. ಯಾನ್ ಅಂದ ಅಂದ ಅಂದು ಇತ್ತೆ ಎಡ್ಡೆ ಅಮ್ಮ ಬಿಟ್ಟದೆ. ಇನ್ನೊಂಜಿ ಬೇಜಾರಾಲ್ ಪುಡ್ಜಿ ಎನ್ನ ತಪ್ಪ ತಪ್ಪಂಡ ಮಾಪ್ ಮಲ್ಪುಲಿ. ಮಲ್ಪುನೀರು ದುಂಬು ಯೋಚನೆ ಮಲ್ಪುಲಿ ಎಂದು ಮಲ್ಪುನಿ. ಕೆಲವು ಸಾರಿ ಎಂಚಿನ ಅಂದಕೆಂಡ ಎಂಕಲ್ ಕೆಲವು ಸಾರಿ ತಪ್ಪು ಮಲ್ಪುವೇರು. ಅಂಡ ಯಾನಲ್ಲಿ ಎತ್ತದು ಪಣಪೆ, ನಮ್ಮ ಜವನೀರು ತಪ್ಪು ಮಲ್ಪೇರು ಬಲ್ಲಿ. ತಪ್ಪು ಮಲ್ಪುನೀರು ದುಂಬು ನಮ್ಮ ದಾದ ಮಲ್ತೊಂದುಲ್ಲ ಅವು ಬೋಡು. ಐದು ಪಕ್ಕ ನಮ್ಮ ಪಣ್ಪುನಿ ನನ್ನ ತಪ್ಪಾಡು, ನನ್ನ ಸಾರಿ, ಅವು ಮತ್ತ. ಇತ್ತೆ ಒಂಜಿ ನೆನಪುದಿಲ್ಲೆ, ಎನ್ನ ರಡ್ಡ್ ಮರತ್ತ ಕನಕ ಮುನಿ ಮುನಿ ಬತ್ತುಂಡ ಎಂಕೊಂಜಿ ಪಂದು ಬಿಡ್ಲಿರು. ನಿನ್ನ ಮರ ಬತ್ತುಂಡಲ್ಲ, ಎಂಕದಲ್ಲ ಎನ್ನ ಪುಣನು ಐಟು ಗೊತ್ತಾವು ಜೇರು ಅಂದತ್ತ ಅಂದ ಪಣ್ಪುಣೆ. ನಿನ್ನ ಮರೊಟ್ಟು ಎನ್ನಂದಲ್ಲ ಪುಣ ಬತ್ತವೇರ ಇಜ್ಜತ್ತ. ಎಂಕ ಕಂತನ ಮರ ನಿನ್ನ ಏತ್ ಮೂಜಿ ದಿನ ಆಯ್ನತ್ತ. ಅವು ನನಲ ಓಲ ದೆಂಗದ ಇದು ಪೆರೆಯವು ಅತ್ತಂದಂದ್ರೆ ಬೇತೆ ಮಲ್ಲ ಮರ ತೊಟ್ಟಿಗೆ ಐನು ಕೊಡ್ದು ಪೆರ್ಲೆ ಅವು. ಅಂಚಾದಿ ನಿಜವಾದ ಎಂಚಿನ ವೆಂಡ ಕಾನೂನು ಪ್ರಕಾರ ಪೋಳ, ಅಡೆ ಇಡೆ ಪೋದು ಎಂಕ್ಲೆಲ್ಲ ಕಂತಿನಕಲ್ನ ಪ್ರಾಯದಕಲ್ನ ಮುರಿಯಾಗ ಬಲಿಯಾ ಓಡ್ಚಿ. ಐಕೆ ಎಂಚಿನ ಮಲ್ಪುನಿಗೆ ಅಂದ್ರೆ ಕಾನೂನು ಪ್ರಕಾರ ಪೊಲೀಸ್ ದಕ್ಕಲ್ಲ ಪಣ್ಲ ತೇಸನ್ ತೇಸನ್ ಬೋದು ಪಣ್ಲ ಪಂಡದ ಪಣ್ಣು ಎನ್ನ ಮರ ಲಕ್ಕಾದ పోತು ಇತ್ತಿ ಲೆಕ್ಕನೆ ಕೊಡೆ ರಾತ್ರಿ ಕಡ್ತು ಕೊಡುತ್ತೇರು ಇಂದು ಪಣ್ಣು. ಅವು ಏರು ಎಂಚಿನ ಅಂದಕಲ್ ನಾಡ್ಬೇರು. ಆವ್ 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 ಆವ್. ಮರತದಲ್ಲ ನಿನ್ನ ಚಿತ್ರ ಉಂಡಾ? ಚಿತ್ರ ಒವ್ಯೆ ಈರೊಂಜಿ ಎಂಚಿನ. ಅಂಚತ್ತಿ ಅವು ಅವು. ಫೋಟೋನಾ? ಅಥವಾ ಮರ ಒಯ್ತವು. ಅವು ಮರ ಪೆಲತ್ತ. ಬೆಲ್ಲ. ಪೆಲತ್ತ ಒದ್ದೈತಿಲ್ಲ. ಅದು ಉದ್ದಪ್ಪಾಡು, ಪೆಲತ ಮರ ಉದ್ದಪ್ಪಾಡು. ಅಂಡ ಪೆಲತ ಮರ ಮಾತತಿಗೆ ಗೋಪುಜಿ. ಹೋಪುಜಾ? ಇಜ್ಜಿಜ್ಜಿ, ನಮ್ಮ ಈ ಕಣಕ್ ಮಾರ್ನಾಡಿ ಮತ್ತೆ ಪೆಲತ ಮರ. ಬರ್ಪುಜಾ? ಬರ್ಪುಜಿ. ಒಳ ಮಿಕ್ಸ್ ಆದ ಒಂಜಿ ಬೂರೇರೆ ಯಾವತ್ತ ಅಂದೆ. ಸುರುಕೆ ಕೇಂದ್ರಂಡ ಎಂಕ್ ಈತ್ ನೆರಡ ತಿನ್ನೋಡು ಮಾಡದು ಇತ್ತು. ಆ ಐಕ್ಯವಣ್ಣಿ ಆಯನೊಟ್ಟಿಗೆ ಬೋಡ್ಚಿ ಕಡ್ಲೆ ತಂದು ಹೊತ್ತತ್ತ ಆಯನೊಟ್ಟಿಗೆ ಬೋಡ್ಚಿ. ನಿನ್ನ ಒರಿಯೇ ಬೋ, ನಿಕ್ ಮರ್ಯಾದೆ ಯಾಪಲ ಉಂಡು. ಈ ಬೊಕ್ಕೊರಿಯನ್ನು ಜಾಮೀನು ಬತ್ತೊಂದು ಬೋಪತ್ತ ಅವು ನಿಕ್ ತೊಂದರೆ. ಅರ್ಥ ಅಂಡ ಪಣ್ಣ ಅರ್ಥ ಅಂಡ? ಅರ್ಥ ಉಂಡು ಸಾಹೇಬ್ರೆ, ಬರ್ಪೆ ಬರ್ಪೆ. ಎಂಜಿನ? ಬರ್ಪೆ, ಪೂರ ಅರ್ಥ ಉಂಡು ಎಂಕ್. ಆ, ನನ್ನ ಎಡ್ಡೆಡು ಪೋ. ಎಡ್ಡೆ ಅವ. ಆವ. ಅಲ್ಲ, ಎಡ್ಡೆ ಮಲ್ಪುವೇರು. ಆವ್ ಆವ್. ಎಡ್ಡೆಡು ಪೋಯಂದಣ್ಣ ಅಲ್ಲ ಯಾಪಲ ನಿನ್ನೊಟ್ಟಿ ಹೌದಿಲ್ಲ. ರೀಪ್ ರೀಪ್ ರೀಪ್. ಉಪ್ಪಾಡ ರೀಪು ನಿಕ್. ಆವ್. ಬೆರಿಕಟ್ಟೆ. ಆವ್ ಆವ್, ಬರ್ಪೆ ಬರ್ಪೆ ಬರ್ಪೆ. ಕೆಲವು ಸರಿ ಜವನೆರೆಗ್ ನೆತ್ತೆರು ಬೆಚ್ಚ ಆಪುನಿ ಅಂಚ ಕೇಂದ್ರ ಆಪುನಿ. ನಮ್ಮ ಯಾಪಲ ಒಂಜಿ ನಮ್ಮ ಬೊಕ್ಕೊರಿಯ ತಪ್ಪು ಆಂಡು ಬಣಕ ನಮ್ಮ ಸಡನ್ನೆ ನೆತ್ತೆರು ಬೆಚ್ಚ ಆಪುನತ್ತು. ನಮ್ಮ ಕುಳ್ಳುದ ಆಲೋಚನೆ ಮಾಡ್ಬೋದು, ನಾಲ್ ಜಂಟ ಪಾತೆರು ಆತೋಡ್ತನ ತಂಡ ಬರ್ಪ ಬೊಕ್ಕ ತಾದ ವಿಷಯ ಅಂದ್ರೆ ನಂಗೆ ತೆರಿವುನು. ಅವು ಮಾತಿರ್ಲ ಸರಿಯಾದ ಯೋಚನೆ ಮಾಡ್ಬೋದು ಎಂಚ. ಆ ಆ ఆయన పిరావుದ ఆయన దూవను ಆಯ್ ಮೂಜಿಗಾಸ್ತೆ ಇಂಕೊಂಡು ಟಾಟ ಪೊರ್ಬುನು ತೂವಣ್ ಬೇ ಪೊರ್ಬು ತಾಲಂದೆ ಪಿರಾವ್ದು ಆವು ಆವು. ಮೇಲೆತ್ತಂದು ಒಮ್ಮೆ ಲೇಟ್ ದುಂಬು ಮುಜಿ ಕಟ್ತೆ ಮುಲ್ಪ ಪೊಡಿ ಕಣಕ್ಕು ಕೊಣೋ ಅಂತಾರೆ. ನಾ ಇತ್ತ ಮಗ್ಗಿ ಪಾತೆರ ಹೊಡ್ತಿ ಮುಜಿ ಕಟ್ತಾಯ ಒಳ ಹೋಯ ಕನ್ನಡ ಪಾತೆರ ಒಂದು ಅನಿಲ್ ವಾರ ಬತ್ತು ಪೊಡಿ ಕಣಕ್ ಇನ್ನು ಪೊಡಿದ್ದು ಜೋಕುలను ಸಾಂಕೆರೆ ನಿಕ್ಕು ಬೆಂದು ಆಪುಜಿ ಬೇತೆಕ್ಲೆ ಉಂಡು ಬರ್ತದೆ. ದಣೆ. ಇತ್ತಂತ ಕಮ್ಮಿ ಆತು ನೀರು ಮತ್ತೆ. ಇತ್ತೆ ಕಮ್ಮಿ ಆಯ್ತು, ಇತ್ತೆ ಪೂರ ಕಮ್ಮಿ ಆಯ್ತು. ಅಂದ. ಇಂದ ಪನ್ಪುಣಗೇನು ನೆಟ್ಟು ದುಂಬುದ ಲೆಕ್ಕ ಲಾಭ ಇಜ್ಜಿ. ಎಂಚಿನಂಬೆ ಐನ ಬಗುಲ್ನೆ ಏರು. ಮುಲ್ಪ. ಬೇಲೆ ಜನದ ಇದು ಅನ್ನ ಇಲ್ಲ ಅಲ್ಲಿ ಇತ್ತಿನೇನು ಕಂತದ ಮುಕ್ಲೆ ಕೊರಡುಂದ. ಹೇ. ಬೇಲೆ ಜನದ ಅಜ್ಜಿ ಬೇಲೆಗೆ ದುಂಬಿತ್ತನು. ದುಂಬೆಡ್ನ ಮುಜಿನಾಲ್ ಗಾಡಿ ಇತ್ತನು, ಗಾಡಿಡ್ ಕಣಕ್ ಕೊಣೋ ಅಂತ ಪಂಡ ಹೋಟೆಲ್ ಗಾಡಿ ಗಾಡಿಗೆ ಮತ್ತ ಗಾಡಿ. ಒಂಜಿ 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 minute, hello. Hello, ಈ ಬಣ್ಣಗ ಆಡ ಬಂತಾನ ದಲ ಕೊರ್ಪೆ ಅಂದು ಐಕ್ ಕೇನ್ನೆ ಪೋಡ ಪೋಡ ಪೋಡ. ಉಂತು ಇನಿ ದಾಲ ಇಜ್ಜಿ, ಇನಿ ದಾಲ ಇಜ್ಜಿ. ಇನಿ ದಾಲ ಕೊರೊಚ್ಚು they ಬಣ್ಣ ಇನಿ ಅಗತ್ಯನೇ ಇಜ್ಜಾಂಡ್. ಗೃಹ ಪ್ರವೇಶಕ್ಕೆ ಶುಭವಾಗಲಿ. ಇಲ್ಲು ಕಟ್ಟಿನ ಬಂಗೋಡು ಕಟ್ಟುದಿಪ್ಪೆ, ಅತ್ತಿನ ಕುಶಿಟ್ಟು ಕಟ್ಟುದಿಪ್ಪೆ, ಅಯ್ನ ಊರ್ದಾಗ ದಾಯಗ ಬಣ್ಣುಡು ಅತ್ತ. ಅವೇ ಬನ್ಪಿನಿ ಯಾನು ಈ ಅವ್ ಬುಡ್ಕ ಅವ್ ಬುಡ್ಕ ಇತ್ತೆ. ಏ ತೂ ಕೊರ್ಪುನಿ, ಏ ತೆಕ್ಕವನ ನಿಂತಿನ ನಿನ್ನ ಸಂಗತಿ. ಅರೆ ಕಾಯಿ ಕಾಯಿ ಬುದೇ ಬೋರ್ಡ್ ಮಾಡ್ತಿ ಗಂಡ ಇಜ್ಜಿಂದ ಬಣ್ಣ ತೇಕಡ ಕೆಪಿ ಪುಟಾತನ ನಿನ್ನ. ಗಾಡಿ ಇರ್ದು ಗಾಡಿ ಗಾಡಿ ಉಂತುಲೆ. ಆಯಣ ಅಣ್ಣ. ಬುಡ್ಲೆ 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 ಬುಡ್ಲೆ. ಹಾಗೆ ತೊಂತಾರ ಕೊರ್ಪ ಅಂತಾರೆ. ಆವು ಆವು. ಇನ್ನು ಒಂಜಿ ಮುಕ್ಕಾಲು ಗಂಟೆ ಫೋಯಿನ ಗೊತ್ತೇ ಆಯ್ತು. ಬೋಡಾಯಿಲ್ಲ ಒಂಜಿ 30 ನಿಮಿಷ. Be like Bola.